ಇತ್ತಿತ್ತುಲೆ ಫ್ರೆಂಡ್ಸ್ ಯಾನು ಫ್ರೂಟ್ಸ್ ಸಲಾಡ್ ಮನ್ಪರೆಗ್ ಒಂಜಿ ಆ್ಯಪಲ್ಗೆ ತೊಂದೆ ಇಂಚ ಕಿನಗಿನ್ನ ಕಟ್ ಮಲ್ತಿಗೆ ತೊಂದೆ ಐದು ಬೊಕ್ಕ ಒಂಜಿ ದಾಳಿಂಬೆಗೆ ತೊಂದೆ ಅವೇನು ಇಂಚ ಬೀಜ ಗೆತ್ತಿಗೆ ತೊಂದೆ ಐದು ಬೊಕ್ಕ ಒಂಜಿ ಪರಂದಿಗೆ ತೊಂದೆ ಕಿನ್ನ ಕಟ್ ಮಲ್ತದು ಐದು ಬೊಕ್ಕ 2 ಸ್ಪೂನ್ ಅದು ಕಸ್ಟರ್ಡ್ ಪೌಡರ್ಗೆ ತೊಂದೆ ಒಂತೆ ಡ್ರೈ ಫ್ರೂಟ್ಸ್ಗೆ ತೊಂದೆ ಅವು ಉಂಡವು ನಮ್ಮ ಇಲ್ಲಾಡು ಐದು ಬೊಕ್ಕ ಒಂತೆ ಟೂಟಿ ಫ್ರೂಟಿಗೆ ತೊಂದೆ ಐದು ಬೊಕ್ಕ ಒಂತೆ ಪೇರ್ದಕ್ಕೇನೆ ಒಂದು ಗೆತ್ತು ದೀಪಿನ ಏನು ಒಂಜಿ ಅರ್ಧ ಕಪ್ಪು ದಾತುಂಡು ಒಂದು ಇತ್ತುಂಡಲ ಆಪುಂಡು ಇಜ್ಜಿಡಲ ಆಪುಂಡು ಕನಿ ಇಲ್ಲಾಡಿ ಇತ್ತುಂಡ ಗೆತ್ತೊನ್ಲಿ ಐದು ಬೊಕ್ಕ ನಮಕ್ ಸ್ವೀಟ್ ಏತ್ ಬೋಡು ಆತ ಸಕ್ಕರೆ ಬೊಕ್ಕ ತುಲಿಯಾನ ಒಂಜಿ ಅರ್ಧ ಲೀಟರ್ ಪೇರ್ ಕೊದ್ದೆರು ದೀತೆ ದಪ್ಪ ಪೇರ್ ನೆಕ್ಕೊಂಜಿ 2 ಲೋಟದ ನೀರು ಪಾಡ್ದೇನು ಒಂದು ಲಾಯ್ಕಿತ್ತೆ ಕೊದ್ದ್ಯಾಡು ಫ್ರೆಂಡ್ಸ್ ಇತ್ತೆ ಪೇರ್ ಲಾಯ್ಕ್ ಕೊದ್ದೊಂದುಂಡು ಕಸ್ಟರ್ಡ್ ಪೌಡರ್ಗು ಒಂತೆ ಪೇರ್ ಪಾಡ್ದು ಚಪ್ಪೆ ಪೇರ್ ಪಾಡ್ದು ಇಂಚ ಕಲತ ನೋಡು ಡೈರೆಕ್ಟ್ ಪಾಡ್ರೆ ಬಲ್ಲೆ ಅವು ಅಡಿಗೆ ಗಟ್ಟಿ ಹಾಕೊಂಡು ಅಲ್ಲ ಇಂಚ ನೀರು ಮಲ್ತದು ಕೊದ್ದಿನ ಪೇರಿಗೆ ಪಾಡೋಡು ಮೊದಲು ಇದು ನಮ್ಮ ಪೇರು ಕೊದ್ದೊಂದುಂಡು ಲಾಯ್ಕ್ ಐಕೊಂದೇನು ಪಾಡ್ಗನಮ್ಮ ಫಸ್ಟ್ಗೆ ಸಕ್ಕರೆ ಪಡೊಂದಿಲ್ಲ ಒಂಜಿ 3 ಸ್ಪೂನ್ ಸಕ್ಕರೆ ಪಡೊಂದಿಲ್ಲ ನಮಕ್ ಸ್ವೀಟ್ ಏತ್ ಕೂಡ ಆತ ಪಾಡೋ ನೋಡು ಜಾಸ್ತಿ ಬೊಡ್ಡ ಜಾಸ್ತಿ ಪಡೊಲ್ಲಿ ಕಮ್ಮಿ ಬೊಡ್ಡ ಕಮ್ಮಿ ಇತ್ತೆ ಕಸ್ಟರ್ಡ್ ಪೌಡರ್ ನೀರು ಮಲ್ದಿನ ಪಾಡೊಂದಿಲ್ಲ ಒಂದು ಪಾಡಿ ಬೊಕ್ಕ ಸ್ಪೂನ್ ಗೆಪ್ಪರೆ ಬಲ್ಲಿ ಮಿಕ್ಸ್ ಮಲ್ತೊಂದು ಪುಡಿ ಜಿಡ ವರಾನೆ ಗಟ್ಟಿ ಹಾಪುನೊಂದು ಒಂದು ಇತ್ತೆ ಲಾಯ್ಕ್ ಮಿಕ್ಸ್ ಮಾಡಿ ಇದು ದಪ್ಪ ಒಂದು ಬತ್ತಂಡು ಒಂದು ಯಾವಿತ್ತೆ ನೆಕ್ಕ್ಯಾನ ನೆಕ್ಕ್ಯಾನ್ತೆ ಪೇರ್ದ ಬಾವಿಗೆ ಎತ್ತಿನ ಪಾಡುವೆ ಮಸ್ತ್ ಟೇಸ್ಟ್ ಆಪುನೊಂದು ಒಂದಿತ್ತು ಯಾವು ಲಾಯ್ಕ್ ಮಿಕ್ಸ್ ಆಂಡು ಒಂದಿತ್ತು ಫುಲ್ಲು ಚಪ್ಪೆ ಆವಡು ನಮ್ಮ ಚಪ್ಪೆ ಬೊಕ್ಕ ಫ್ರಿಜ್ ಹಿಡ್ದಿಕ್ಕ ಒಂಜಿ 2-3 ಗಂಟೆ ಫ್ರಿಜ್ ಹಿಡ್ದೀದು ನಮ್ಮ ಫ್ರೂಟ್ಸ್ ಸಲಾಡ್ ಮಲ್ಪುಗ ತೂಲೆ ಫ್ರೆಂಡ್ಸ್ ಒಂದಿತ್ತು ಚಪ್ಪೆ ಆಂಡು ಏನೊಂಜಿ ಬೌಲಿಗೆ ಪಾಡಿಯೇ ಮಲ್ಲ ಮತ್ತು ನಮ್ಮ ಫ್ರೂಟ್ಸ್ ಪೂರ ನೆಕ್ ಮಿಕ್ಸ್ ಮಲ್ಪುಗ ತೆನ್ನೆಕ್ ಆ್ಯಪಲ್ ಪಾಡೊಂದಿಲ್ಲ ಐದು ಪೊಕ್ಕ ಪರಂದು ದಾಳಿಂಬೆ ಬೊಕ್ಕ ಡ್ರೈ ಫ್ರೂಟ್ಸ್ ಪಾಡೊಂದಿಲ್ಲ ಮತ್ತೆ ಒಂತೆ ಟೂಟಿ ಫ್ರೂಟಿ ಪಾಡ್ಗ ಒಂದಿತ್ತೆ ಲಾಯ್ಕ್ ಮಿಕ್ಸ್ ಆವಾಡು ಒಂದಿತ್ತು ಪೂರ ಮಿಕ್ಸ್ ಆಂಡ್
ಇತ್ತೆ ಒಂತೆ ಫ್ರಿಜ್ ಹಿಡ್ದಿಕ್ಕ ಒಂದು ಕೋಲ್ಡ್ ಆವಡುವಂತೆ ಒಂಜಿ 2-3 ಗಂಟೆ ಫ್ರಿಜ್ ಹಿಡ್ದು ಇದು ಕೋಲ್ಡ್ ಆಯ್ಬೇಕು ಗೆಪ್ಪುಗ. ವಾವ್ ಫ್ರೆಂಡ್ಸ್ ತುಲೆ ಇತ್ತೆ ಒಂಜಿ 2 ಗಂಟೆ ಏನು ಫ್ರಿಜ್ ಹಿಡ್ದಿಯೇ ನಿಖಿಲೆ ಜಾಸ್ತಿ ಬೋಡುಂದಂಡ ಜಾಸ್ತಿ ದೀಲೆ ಮಸ್ತ್ ಕೋಲ್ಡ್ ಆವಡುಂದಂಡ ಏನು ಮೀಡಿಯಮ್ ದಿಯೇ ಅಂತೆ ಅದೊಟ್ಟು ಇತ್ತೆ ಏನೊಂಜಿ ಬೌಲು ಪಾಡ್ ತೋಜವೆ ನಿಖಲೆ ಫ್ರೂಟ್ಸ್ ಸಲಾಡ್ ತುಲೆ. ತುಯ್ಯರ ಫ್ರೆಂಡ್ ಮಸ್ತ್ ಲಾಯ್ಕ್ ಹಾಕೊಂಡು ಫ್ರೂಟ್ಸ್ ಸಲಾದ್ ಮಸ್ತ್ ಟೇಸ್ಟ್ ಹಾಕೊಂಡು ಮಸ್ತ್ ಈಸಿಲ ಬೇಗ ಹಾಕೊಂಡು ಜೋಕ್ಲೆಗಂತೂ ಮಸ್ತ್ ಲಾಯ್ಕ್ ಹಾಕೊಂಡು ಒಂದು ಫ್ರೂಟ್ಸ್ ಡ್ರೈ ಫ್ರೂಟ್ಸ್ ಹೆಲ್ತ್ಗೆಲ್ಲ ಇದ್ದೆ ಒಂದು ನಿಗಲು ಇನಿ ಒಂಚು ಟ್ರೈ ಮಲ್ಪಲೆ ಮಲ್ತದು ಎಂಚ ಹಾಕೊಂಡು ಒಂದು ಕಮೆಂಟ್ ಮಲ್ತು ಪನ್ಲೆಂಕ್ ಮಸ್ತ್ ಟೇಸ್ಟ್ ಹಾಕೊಂಡು ಒಂದೇನ ಫ್ರೂಟ್ಸ್ ಸಲಾಡ್ದ ರೆಸಿಪಿ ನಿಕಲೆ ಇಷ್ಟ ಆನಂದ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಇವಾಗ ಕಮೆಂಟ್ ಮಲ್ಪಲೆ ಎಂಚಾತನ್ ಬಂದೋಕೆ ನಾನು ನೆಕ್ಸ್ಟ್ ಕೂಡ ಒಂದು ಹೊಸ ರೆಸಿಪಿ ದೊಡ್ಡ ತಿಕ್ಕುವೆ ಅದ ಮುಟ್ಟ ಬಾಯ್ ಟೇಕ್ ಕೇರ್. ಸಖತ್ತಾತನು